ಕುರುಕುರು ಮದಿಮೆ ಅದು ಜೋಕುಲೊಟ್ಟಿಗೆ ಒಬ್ಬನ ಪ್ರಾಯ ಅಂದ್ರಿ ಕುರುಕುರ್ಗೆ ನಾಯಿದೊಟ್ಟಿಗೆ ಒಬ್ಬಂದುಲ್ಲಿ ದಾದಾಯ ನಾಯಿದೊಟ್ಟಿಗೆ ಒಬ್ಬಂದುಲ್ಲ ನಾಯಿಗ ನೀಯತ್ ಜಾಸ್ತಿ ಮೇ ಓ ಅಂಚಂಡೆ ಎಂಕಿಜ್ಜ ನಿಕ್ಕೊಂಡೊಂದು ಏರ್ ಪಂಡೇರು ವಾವ್ ಯಾನ್ ನಮ್ಮ ಪಂತಿನ ಪಾತ್ರ ಅಪ್ಪಗನೆ ಕೇಂದಿತ್ತುಂಡ ಯಾನ್ ಇಂಚಾಯರ್ ಇಜ್ಜಂದು ಅದಂದು ಅವೇ ಪಣ್ಣತ್ತ ಎಂಕ್ ಕೇಂದಿಜ್ಜಿಂದು ಓನ್ ಮಾತನಾಡಿ ಮಾರೆ ಆಯ್ ಅನಿ ಅಜ್ಜಿ ದಾನೆ ಇಂಚು ಬರ್ತೀನಿ ಇಂದು ನಿಕ್ಲಿಗೆ ಅಂಕಲ್ನೊಟ್ಟಿಗೆ ಕಲ್ತಿನ ಮುನ್ನಿನ ನೆನಪುಂಡ ಯಾ ಮುನ್ನಿ ಆಲ್ ನಮ್ಮ ಕ್ಲಾಸ್ ಟಾಪ್ ಫಿಗರ್ ಮಾರೆ ಆಲನಕ ಫಿಗರ್ ಓಲ್ಲ ದಿಕ್ಕಂದ ಅಂದು ಅಪ್ಪ ಮಾರೆ ಯಾನ್ ಏತ್ ಟ್ರೈ ಮಾಡ್ತದೆ ಆಲೇನ್ ಸೆಟ್ ಮಲ್ಪೆರೆ ಸೆಟ್ಟೆ ಆತಿಜಿ ಆಲ್ ಆಂಡ ಇಂಬೆ ಭಯಂಕರ ಮಾರೆ ಎಂಚ ಸೆಟ್ ಮಲ್ತೆಂದು ಗೊತ್ತಿಜಿ ಓಡೋಡಿಲೆ ತುಂಬ ಪೋತೆ ಓಡೆಲೆ ತೊಂಪೋತೆ ಅವರ ಪಾರ್ಕ್ಲೆ ತೊಂಪೋತೆ ಅವರ ಬೀಚ್ಲೆ ತೊಂಪೋತೆ ಒಕ್ಕ ಮೂವಿಗೆ ಏರ್ಲೆತ್ತೊಂದು ಪೋಯಿ ಅವು ಮ್ಯಾಕ್ಸ್ಲೆ ತೊಂಪೋತಿನಿಯಾ ಆ ಆಲ್ ಏರ್ಲೆತ್ತುಂಡಲ ಪೋಪಾಲ್ ಮಾರೆ ಎನ್ನಡ ಬೈದಿನಿ ಸೇ ಒಯ್ಕ್ಲ ನಸೀಬೋಡಿಯಾ ನಮ್ಮೋಣೆ ತುಂಡು ಏರ್ ಬರುವೆ ಆ ಒಂದು ಅಲೆಂದ ಗಿತ್ತಕ್ಕೆ ಎಣ್ಣಿ ಇದುವೇ ಎನ್ಮತ್ತಾರಿಕಿ ಎಂಕ್ಲಾಲೆಗ್ಲ ಮದಿ ಮೆಣ್ಣಿ ಗಂಟಾತು ಕಾಡು ಕೊರ್ರೆ ಬೈದಿನಿ ಬರ್ಪೆ ಆಂಡು ಓ ಒಲೆ ನಿಕ್ಲ ಒಂಜಿ ಫ್ರೆಂಡ್ ಪಾಪ ಬೇಜಾರಲ್ಲ ಎಡ್ಡೆ ಕೊಂಡೊಂದು ಬಂತಲಿ ಈ ಅಮಸರ ಮಲ್ತಿ ಬಚಾವ್ ರಕ್ಷಿತ್ ಕೊಂತಿನ ಬಂತಿಜಿಯಾನೆ ಇಂಬೆದಾನಿ ಟೆನ್ಷನ್ ಉಳ್ಳಿ ಏರ್ ಸೈತ್ಯರ ನಿಕ್ಲಿಗೆ ವಿಷಯ ಗೊತ್ತಿಜ ನಿಕ್ಲೇನ ರಕ್ಷಿತ್ತುಲೆತ್ತ ಆನಿ ರಕ್ಷಿತ್ 20 ರೂಪಾಯಿದ ಲಾಟ್ರಿ ದೇತ ಐಟ್ 50,000 ಬೈದಿನಿ ಒಂದು ತಿಜ ಮಾರೆ ಎಂಕ್ಲ ಬಂತಿಜಿ ಮಾರೆ ಒಳ್ಳೆ ಅಲ್ಪುಲ್ಲೆ ಬಿಟ್ರೆ ಅಲ್ಲಿ ಪಾಟಿಗೆ ಏನ್ಗ ಕೇಣ ಕೇಣ ಬಲೆ ಪೊಯ್ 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 ಪೋಯ್ ಪೋಯ್ ಇಂಚ ಮಾರೆ ಲಾಟ್ರಿ ಹಾಕಿ ಶೇ ಅಂದತ್ತ ಅಯ್ಯ ಕಾಸು ಖರ್ಚು ಮಾಡ್ತಿದ್ದಿಂಡೆ ಯಾರು ಬರ್ಚಿ ನೀ ಒಂಜಿ ಪಾರ್ಟಿ ಆವಡಿ ಲಾಟ್ರಿ ಹಾಕಿ ನಿಜ ಫಸ್ಟ್ ಐಡ ದುಮ್ಮದ ಬಾಕಿಗೆ ಏನು ಏ ಹಾಯ್ ರಕ್ಷಿ ಓಲ್ಲರಿಯಾ ತೂ ಅಂದೆ ಮಸ್ತ್ ದಿನ ಅಂಡು ಆ ಉಡು ಮಾರೆ ನಿಕ್ 50,000 ಲಾಟ್ರಿ ಹಾಕನಿಗೆ ಅಂದ್ಯಾ ಒಂಜಿ ಲಕ್ಕಂಡು ನಿಕ್ಲೆ ಏರ್ ಬನ್ನಿ ಎಂಕ ಇವೆ ಬನ್ನಿಯಾ ಅಂದು ಒಂಜಿ ಲಕ್ಕಂಡು ಪಾರ್ಟಿ ಕೊರಡು ಅವು ಕೊರ್ಕ ಕಾಸು ಪೂರ ತಿಕ್ಕಂಡ ತಿಕ್ಕಂದೆ ಬೊಕ್ಕ ಯಾನ್ ಬಿಡ್ಪೇನ ಅವಂದು 20 ರೂಪಾಯಿದ ಲಾಟ್ರಿದ 50,000 ಬೈದಿನಿ ಯಾನ್ ಅಪ್ಪಗನೆ ಅಕ್ಲ ಆಫೀಸಿಗೆ ಪೋಯೆ ಆಂಡ ಅಕ್ಲಿ ಏನನ್ ಮಂಗೆ ಮನ್ಪೇರೆ ತೂಯರ್ ಹಂಗೇನ ಅದು ನಂಬರ್ ಮತ್ತೆ ಸರಿ ಉಂಡತ ನಂಬರ್ ಮಾತ ಕರೆಕ್ಟ್ ಉಂಡು ಅಕ್ಲು ಪಂಡೇರು ಇರೇಗ 50,000 ಬೈದಿನಿ ಅಂದು ಆಂಡ ಒಂಜಿ 30,000 ಇನಿ ಕೊರ್ಪ ಬಾಕಿದ 20,000 ಒಂಜಿ ವಾರ ಕರಿದು ಕೊರ್ಪೆ ಅಂದು ಪಂಡೇರು ಅಂದ ಎಂಕ ಅಪ್ಪಗನೆ ಡೌಟ್ ಅಂಡ ದಾದನ ಡೋಂಗಿ ಪೊಡಿಂದೆಟ್ಟಿಂದು ಎಂಕ್ ಕೋಪ ಬತ್ತು ದಾಲ ಬಲ್ಲಿ ಎನ್ನ ವಿಷಯ ಗೊತ್ತುಂಡ ತನಿಕ್ಲೆಗೆ ಯಾನ್ ಪಂಡೆ ಡೋಂಗಿ ಮಾತೆ ಏನಾಡು ಬೊಡ್ಚಿ ಆಪ್ ನಂಡೆ ಎನ್ನ 50,000 ಇತ್ತೇನೆ ಕೊರ್ಲಿ ಇಜ್ಜಿಂಡೆ ಎನ್ನ ಟಿಕೆಟ್ದ 20 ರೂಪಾಯಿ ಇತ್ತೇನೆ ಕೊರ್ಲಿ ಎಂದು ಮೋನೆಗೆ ಹಾಕಿಲಕ್ಕ ಪಂಡೆ ಪಾಪ ಅಕ್ಲು ಪೋಡಿದಿ ಅನ್ನ 20 ರೂಪಾಯಿ ಅಪ್ಪಗನೆ ಕೊರಿಯರು ಯಾನು ಬಿಡುವೆನ ಎನ್ನ ಬಗ್ಗೆ ನಿಕ್ಲಿ ಗೊತ್ತಿಜ ಬಲೆ ಪಾತ್ರಕ್ಕೆ ಎಂಕ್ಲು ಬೈದ ಎಂಕ್ ದಾದ ಗೊತ್ತು ದೇವು ಪಾರ್ಟಿ ಕೊಡ್ಚೆ ಇನ್ನ ಪಾರ್ಟಿ